ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 17/7/23. ಒಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ಇತ್ತೆ ನಿಕುಲು ಅಪ್ಪ ಶಿಕ್ಷಕ ಸದ್ಗುರು ಮೂಜಂತ ಎದುರುಡು ಕುಲ್ದರು. ಬಾಬನವು ಇಂದುವೆ ಕೃಪೆಯಾದುಂಡು. ಆರು ಶಿಕ್ಷಕ ಆದ್ ನಿಕ್ಲೆಗು ಓದವುಂದುಲ್ಲೆರು. ಸದ್ಗುರುವಾದ ಜೊತೆಟು ಲೆತ್ತೊಂದು ಪೋಪೆರು. ಪ್ರಶ್ನೆ: ನಿಕುಲು ಜೋಕ್ಲ್ನವು ಬಾಬನೊಟ್ಟಿಗೆ ವಾ ಪ್ರತಿಜ್ಞೆ ಉಂಡು? ನಿಕಲ್ನ ಕರ್ತವ್ಯ ದಾದಾದುಂಡು? ಉತ್ತರ: ಬಾಬನೊಟ್ಟಿಗೆ ಪ್ರತಿಜ್ಞೆ ಉಂಡು. ಬಾಬಾ ಎಂಕುಲು ಈರೆಡ್ದು ಎಂಚಿನ ಮಾತೆನ್ ಕೇನುವ ಐನ್ ಬೇತೆಕ್ಲೆಗ್ಲ ಅವಶ್ಯವಾದ್ ತೆರಿಪವ ಬೊಕ್ಕ ಎಂಕಲ್ನ ಸಮಾನ ಮಲ್ತೊನುವ. ಎಂಕಲ್ನ ಕರ್ತವ್ಯವಾದುಂಡು ಬಾಬನ ಸಮಾನ ಮಾತೆರೆಗ್ಲ ಓದವುನಿ. ದಯಪಂಡ ಇತ್ತೆ ಬುದ್ಧಿದ ಬೀಗ ಓಪನ್ ಆತುಂಡು. ಎಂಚ ಎಂಕುಲು ಆಸ್ತಿನ ಪಡೆಯೊಂದುಲ್ಲನೋ ಅಂಚನೆ ದಯಾಹೃದಯಾದ್ ಬೇತೆಕ್ಲೆಗ್ಲ ಆಸ್ತಿನ ಕೊರಡಾಪುಂಡು. ಗೀತೆ: ಅಪ್ಪ ಅಮ್ಮನ ಆಶೀರ್ವಾದನು ದೇತೊನ್ಲೆ. ಓಂ ಶಾಂತಿ. ಇತ್ತೆ ಜೋಕುಲು ಅಪ್ಪ ಅಮ್ಮನ ಎದುರುಡು ಕುಲ್ದರು ಅತ್ತಂಡ ಜೋಕುಲು ಶಾಲೆಡ್ ಶಿಕ್ಷಕರ್ನ ಕೈತಲ್ ಕುಲ್ದರು. ಜೋಕ್ಲೆಗ್ ಗೊತ್ತುಂಡು ಎಂಕುಲು ಸದ್ಗುರುವಿನ ಕೈತಲ್ ಜ್ಞಾನೊನು ಕೇಂದ್ರೆಗಾದ್ ಕುಲ್ದ. ಏರೆಡ್ದ್ ಕೇಂದ್ರೆ? ಜ್ಞಾನಸಾಗರ ಅಂತೂ ಬಾಬನೇ ಆದುಲ್ಲೆರು. ನಿಕಲೆಗ್ ಗೊತ್ತುಂಡು ಆರು ಪರಮಧಾಮೊರ್ದು ಎಂಕ್ಲೆಗ್ ಶಿಕ್ಷಣನ್ ಕೊರ್ರೆ ಬೈದೆರು. ನಿಕಲ್ನ ಬುದ್ಧಿ ಪರಮಧಾಮ ಮಧುರ ಇಲ್ಲದ ಕಡೆ ಜೋಡಣೆ ಆದುಪ್ಪೊಡು. ಭಲೆ ಓದುನಂತೂ ಮುಲ್ಪನೆ. ಮಾತಾಪಿತನ ಎದುರುಡು ಕುಲ್ದಿತ್ತುಂಡಲ ಸಹ ಬುದ್ಧಿಯೋಗ ಅತ್ತಂಡ ನೆನಪು ನಿರ್ವಾಣಧಾಮದ ಕಡೆಗ್ ಉಂಡು. ಎಂಕುಲು ಬಾಬನ ಜೊತೆ ಇಲ್ಲಗ್ ಪೋಡಾಪುಂಡು. ಐದು ಬೊಕ್ಕ ವಿಷ್ಣುನ ಇಲ್ಲಲು ಬರ್ಪ. ಅವುಲ ಇಲ್ಲಾದುಂಡು, ಇಂದು ಇಲ್ಲಾದುಂಡು. ಕೃಷ್ಣಪುರಿ ಮಾಮಿನ ಇಲ್ಲಗ್ ಪೋಡಾಪುಂಡು. ಸುರುಕಂತು ವಾ ಬಾಬಾ ಯೋಗ್ಯ ಆದ್ ಮಲ್ಪೆರೋ ಅಕ್ಲೆನ್ ನೆನಪು ಮಲ್ಪೊಡು. ಎಂಚ ಅಪ್ಪ ಅಮ್ಮ ಕನ್ಯೆನ್ ಯೋಗ್ಯ ಆದ್ ಮಲ್ಪೊಲತ್ತೆ. ಏಪ ಮಾಮಿನ ಇಲ್ಲಗ್ ಪೋಪಲೋ ಅಪಗ ಅಪ್ಪ ಅಮ್ಮನ ಪ್ರತ್ಯಕ್ಷ ಮಲ್ಪರು. ಈ ಬಾಲೆಂತು ಮಸ್ತ್ ಎಡ್ಡೆ ಸುಲಕ್ಷಿಣಿಯಾದುಲ್ಲಲು ಪಂದ್ ಇತ್ತೆ ನಿಕುಲು ತೆರಿಯೊಂದರು. ಎಂಕುಲು ಪರಮಪಿತ ಪರಮಾತ್ಮನ ಎದುರುಡು ಕುಲ್ದ ಓದೊಂದುಲ್ಲ. ಬಾಬಾ ಜೋಕುಲೆಗಾದ್ ಮಸ್ತ್ ಪರಿಶ್ರಮ ಮಲ್ಪೆರು. ಇಂದು ಆರ್ನ ಕೃಪೆಯಾದುಂಡು. ಜೋಕುಲು ಬ್ಯಾರಿಸ್ಟರ್ ಆಪೆರು ಪಂಡ ಅಕಲ್ನ ಅಪ್ಪ ಅಮ್ಮಲ ಎಡ್ಡೆ ಪಾಲನೆ ಕೊರ್ದುಪ್ಪೆರು, ಓದದಿ ಉಪ್ಪೆರು ಪಂದ್ ಪನ್ಪೆರು. ಅಪ್ಪ ಅಮ್ಮ ರಚಯಿತಲ ಆದುಲ್ಲೆರು, ನಿರ್ದೇಶಕರ್ಲ ಆದುಲ್ಲೆರು. ಆನು ಜೋಕುಲ್ನ ಮೋಹ ಅಪ್ಪಡ ಉಪ್ಪುಂಡು, ಪೊಣ್ಣು ಜೋಕುಲ್ನ ಮೋಹ ಅಪ್ಪೆನ ಮಿತ್ತ್ ಉಪ್ಪುಂಡು. ದಯಪಂಡ ಜೋಕುಲೆಗ್ ಅಪ್ಪಡ್ದು ಆಸ್ತಿ ತಿಕ್ಕುಂಡು. ಕುಮಾರಿಯರಂತು ಪೋದು ಅಪ್ಪೆ ಅಪ್ಪಲು. ಇತ್ತೆ ಮುಲ್ಪ ನಿಕುಲು ಬ್ರಾಹ್ಮಣ ಕುಲಭೂಷಣರಾದುಲ್ಲರು. ಬ್ರಾಹ್ಮಣರ್ನ ಗಾಯನಲ ಉಂಡು. ಪ್ರಜಾಪಿತ ಬ್ರಹ್ಮನ ಸಂತಾನರಂತು ಮಸ್ತ್ ಜನ ಉಲ್ಲೆರು. ಆ ಬ್ರಾಹ್ಮಣರೊಟ್ಟಿಗೆ ನಿಕುಲು ಕೇನೊಲಿ. ನಿಕುಲು ಮುಖವಂಶಾವಳಿ ಆದುಲ್ಲರು. ಆಯ್ನೆರ್ದವರ ಬ್ರಹ್ಮನ ಮುಖ ಸಂತಾನ ಆದುಲ್ಲರು. ಕುಕ ಸಂತಾನರಂತೂ ಲೌಕಿಕ ಅಪ್ಪ ಅಮ್ಮರ್ದು ಜನ್ಮ ಪಡೆಪೆರು. ಬ್ರಹ್ಮನ ಮುಖರ್ದು ನಿಕುಲು ಏಪ ಜನ್ಮ ದೆತೊಂದರು ತೆರಿಪೌಜೆರು. ಅಂಡ ನಿಕುಲೆಗ್ ಪ್ರತ್ಯಕ್ಷ ರೂಪೊಡು ಗೊತ್ತುಂಡು. ಎಂಕುಲು ಬ್ರಹ್ಮ ಮುಖ ಕಮಲೊಡ್ದು ದತ್ತು ಮಲ್ತಿನಕುಲು. ಶಿವ ಬಾಬಾ ದತ್ತು ದೆತೊಂದೆರು. ಎಂಕುಲು ಬಾಬಾ ಶಿಕ್ಷಕ ಸದ್ಗುರು ಮೂಜನ್ನ ಎದುರುಡು ಕುಲ್ದ ಪಂದ್ ನಿಕುಲು ತೆರಿಯೊಂದರು. ಬಾಬಂತು ದೈವಿ ಗುಣನು ಕಲ್ಪವೆರು. ಶ್ರೀಕೃಷ್ಣನಂಚಿನ ಗುಣವಂತೆರು ಸರ್ವಗುಣ ಸಂಪನ್ನೆರು ಮುಲ್ಪನೆ ಪುರುಷಾರ್ಥ ಮಲ್ತುದು ಆ ರೀತಿ ಆವಡಾಪುಂಡು. ಮನುಷ್ಯರಂತೂ ರಾಧೆ ಕೃಷ್ಣರು ಪಿರವದ ಜನ್ಮಡು ಏರಾದಿತ್ಯರು ಪನ್ಪುನೆನ್ ತೆರಿಯೊಂದಿಜೆರು. ಇಂದೆನ್ ಕೇವಲ ನಿಕುಲು ಜೋಕುಲೆ ತೆರಿಯೊಂದರು. ಏರು ಪೂಜ್ಯಾದುಲ್ಲೆರೋ ಅಕುಲೇ ಪೂಜಾರಿಯಾದುಲ್ಲೆರು. ಐರ್ದು ಬೊಕ್ಕ ಪೂಜ್ಯಾಪೆರು. ಭಕ್ತರೆಗ್ ಪೂಜಾರಿ ಪಂದ್ ಪನ್ಪೆರು. ನರರ್ದು ನಾರಾಯಣ ಅತ್ತಂಡ ಭಿಕಾರಿರ್ದು ರಾಜಕುಮಾರಾಪನ ಆಸ್ತಿನ ಬಾಬನ ವಿನಃ ಬೇತೇರ್ಲ ಕೊರಿಯರೆ ಸಾಧ್ಯ ಇಜ್ಜಿ. ನಿಕುಲು ಎಂಚಿನ ಮಲ್ತೊಂದುಲ್ಲರು. ಒಂಜಿ ವೇಳೆ ಈ ರೀತಿ ನಿಕುಲಿನ ಏರಾಂಡಲ ಕೇಂಡೆರಡ ನಿಕುಲು ತೆರಿಪಲೆ. ಎಂಕುಲು ಪರಮಪಿತನ ಮುಖಾಂತರ ಓದೊಂದುಲ್ಲ. ಗುರಿ ಉದ್ದೇಶವಂತು ಪ್ರತಿ ಒರಿಯನಲ ಬುದ್ಧಿಡು ಉಂಡತೆ. ಎಂಕುಲು ಬಾಬರ್ದು ಬೇಹದ್ದುದ ಆಸ್ತಿನ ಪಡೆಯೊಂದುಲ್ಲ. ಸ್ವರ್ಗದ ಆಸ್ತಿ ಲಕ್ಷ್ಮೀ ನಾರಾಯಣ ಅತ್ತಂಡ ರಾಜಕುಮಾರ ಕುಮಾರಿಯರ್ ಆಪುನಿ. ಮುಲ್ಪ ಈ ಕಾಲೇಜಿಡು ನಿಕುಲು ರಾಜಕುಮಾರ ಕುಮಾರಿಯರ ಒಂದುಲ್ಲರು. ನಿಕುಲೆಗ್ ಗೊತ್ತುಂಡು ಭವಿಷ್ಯಡು ಪೊಸ ವಿಶ್ವದ ರಾಜಕುಮಾರ ರಾಜಕುಮಾರಿಯರೇ ಎಂಕುಲು ಓದೊಂದುಲ್ಲ. ಪೊಸ ಪ್ರಪಂಚಗು ಸತ್ಯಯುಗ ಪಂದ್ ಪನೊಡಾಪುಂಡು. ಸತ್ಯಯುಗಟು ಅತ್ತಂಡ ಕಲಿಯುಗಟು ಉಪ್ಪುನಕುಲು ಮನುಷ್ಯರೇ ಅತ್ತೆ. ಜ್ಞಾನಲ ಸಹ ಮನುಷ್ಯರಿಗೆ ಕೊರ್ಪುಜೆರು. ಮನುಷ್ಯರು ದೈವಿ ಗುಣತ್ತಿನಕುಲಾದುಲ್ಲೆರು. ಇತ್ತೆ ಅಸುರಿ ಗುಣತಕುಲಾದ ಉಲ್ಲೇರು ಕುಡ ಎಂಕುಲು ದೈವಿ ಗುಣತಕುಲಾವುಂದುಲ್ಲ ಇಂದು ನಿಕುಲು ಜೋಕುಲ ಬುದ್ಧಿಡುಂಡು ಇಂದು ಅಂತೂ ಸಹಜವಾದ ತೆರೆಯೊನ್ನಂಚಿನ ಪಾತೆರ ಆದುಂಡು. 84 ಜನ್ಮದ ಚಕ್ರಲ ಸಹ ಭಾರತಕ್ಕೋಸ್ಕರನೇ ಉಂಡು. 84 ಜನ್ಮದ ಚಕ್ರದ ರಹಸ್ಯ ಬೇತೇರ್ನಲ ಬುದ್ಧಿಡ್ಲ ಕುಲ್ಲುಜಿ. ಸುದರ್ಶನ ಚಕ್ರವಂತು ಕೃಷ್ಣಗಿತ್ತನು. ವಿಷ್ಣು ಲಕ್ಷ್ಮೀ ನಾರಾಯಣರ್ನ ಕಂಬೈಂಡ್ ರೂಪ ಆದುಲ್ಲೇರು. ಬಾಲ್ಯಡು ಅಕುಲೇ ರಾಧೆ ಕೃಷ್ಣ ಆದಿತ್ತೇರು. ಅಂಡ ಅಕುಲೆಡ್ಲ ಸಹ ಕೇವಲ ಕೃಷ್ಣನೇ ತೋಜಿಪವೇರು. ರಾಧೆನು ಏಪಲ ಸಹ ಚಕ್ರಡು ತೋಜಿಪವಜೇರು. ಕೇವಲ ನಾರಾಯಣನ ಅತ್ತನ್ನ ವಿಷ್ಣುನು ತೋಜಿಪವೇರು. ಲಕ್ಷ್ಮೀನತ್ತು ಐಟ್ ಲಕ್ಷ್ಮೀ ಬತ್ತು ಬುಡ್ಪೇರು. ವಾಸ್ತವಡು ಸುದರ್ಶನ ಚಕ್ರಧಾರಿಲು ನಿಕುಲಾದುಲ್ಲರು. ಎಂಕುಲು ಪರಮಾತ್ಮರದು ಮಸ್ತ್ ವಿಚಿತ್ರವಾಯಿನ ವಿದ್ಯೆನು ಓದುಂದುಲ್ಲ ಪಂದು ನಿಕುಲು ತೆರಿಯೊಂದರು. ಆರೆ ಜ್ಞಾನಸಾಗರ ಮನುಷ್ಯ ಸೃಷ್ಟಿದ ಬೀಜರೂಪ ಸತ್ಯ ಚೈತನ್ಯವಾದುಲ್ಲೇರು. ಆತ್ಮನೇ ಸತ್ಯ ಬೊಕ್ಕ ಚೈತನ್ಯ ಪಂದು ಪನ್ಪೇರು. ಶರೀರನು ಸತ್ಯ ಬೊಕ್ಕ ಚೈತನ್ಯ ಪಂದು ಪಣಿಯರ ಸಾಧ್ಯ ಇಜ್ಜಿ. ಬಾಲ್ಯದ ಶರೀರ ಸಹ 5 ತಿಂಗಳು ಮುಟ್ಟ ಜಡವಾದಿತ್ತುಂಡಲ ಗರ್ಭಡು ವೃದ್ಧಿನ ಪಡೆಯೊಂದುಪ್ಪುಂಡು. ವೃದ್ಧಿನಂತೂ ಪ್ರತಿ ವಸ್ತುಲ ಪಡೆಪುಂಡು. ಆಂಡ ಈ ಮನುಷ್ಯನ ಆತ್ಮ ಮಹಾನಾದುಂಡು. ಮನುಷ್ಯರಿಗೆ ಮಹಿಮೆಲಾಪುಂಡು ಬೊಕ್ಕ ನಿಂದನೆಲಾಪುಂಡು. ಪತ್ರಿಕೆಡು ಪಾಡ್ದು ಬಿಡ್ಪೇರು. ಇಂಗ್ಲೆಂಡ್ದ ಪ್ರಧಾನಮಂತ್ರಿ ಚರ್ಚಿಡು ಪೋನಗ ಜೊತೆಟ್ ಪುಚ್ಚೆನ್ಲ ಲೆತೊಂದು ಪೋಯಿರು. ತೂಲೆ ಪುಚ್ಚೆಗ್ಲ ಸಹ ಏತೊಂಜಿ ಮಾನ್ಯತೆ ಉಂಡು. ಅಲ್ಪ ಗುಣಿಗಳು ಸಹ ಆಜ್ಞೆ ಇಜ್ಜಂದೆ ಪೋಯರೆ ಸಾಧ್ಯ ಆಪುಜಿ. ಆಂಡ ಪುಚ್ಚೆಗ್ ಆಜ್ಞೆ ತಿಕ್ಕದು ಬಿಡ್ಪುಂಡು. ಮಸ್ತ್ ಮನುಷ್ಯರು ಪನ್ಪೇರು ನಾಯಿಲ ಸಹ ಭಗವಂತನು ನೆನಪು ಮಲ್ಪುಂಡು. ಅವು ಕೊರೆತೊಂದುಪ್ಪುಂಡತ್ತೆ ಅವುಲ ಸಹ ಕೇವಲ ಭಗವಂತನೇ ಬಂದು ಪನ್ಪೇರು. ಎಂಚಿನೆಲ್ಲ ತಿರಿಯೊಂದಿಜೇರು. ಐನೆಡ್ದವರ ಮನುಷ್ಯರು ಬೊಕ್ಕ ಪ್ರಾಣಿಡು ಅಂತರದಾದುಂಡು. ಇತ್ತೆ ನಿಕುಲು ಏತೊಂಜಿ ಶ್ರೇಷ್ಠ ಆದುಲ್ಲರು. ಇತ್ತೆ ನಿಕುಲು ನಾವು ಮಸ್ತ್ ಮಹಿಮೆಯಾದುಂಡು. ಏಪ ಕಾರ್ಯರೂಪಡು ನಿಕುಲ ಪ್ರಭಾವ ಪೂರುಂಡು ಅಪಗ ಮಾತಾ ಪನ್ಪೇರು ಬ್ರಹ್ಮಕುಮಾರಿಯರನ ಕೈತಲು ಪೋಡು ಪಂಡು. ಬ್ರಹ್ಮಕುಮಾರ ಕುಮಾರಿಯರು ಶಿವನ ಪುಲ್ಯಲ್ಲಾದುಲ್ಲೇರು. ಬಾಬಂತು ಒರಿ ಆದುಲ್ಲೇರತ್ತೆ. ಮಮ್ಮ ಬಾಬಗಲ ನಿಕುಲು ರಚನೆಯಾದುಲ್ಲರು. ನಿಕ್ಲೆ ಗೊತ್ತುಂಡು ಎಂಕುಲು ಶಿವಬಾಬನ ಪುಲ್ಯಲ್ಲಾದುಲ್ಲ. ಇಂದೆಟ್ ಬ್ರದ್ದಿರು ಬೊಕ್ಕ ಯುವಕರು ಇಂಚಿನಕ್ಲನ ಪಾತೆರೆಜ್ಜಿ ಪಂಡ ಪ್ರಾಯದಕುಲು ಅತ್ತಂಡ ಜವನಿಯರ್ನ ಪಾತೆರೆಜ್ಜಿ. ಎಂಕುಲು ಶಿವಬಾಬನ ಪುಲ್ಯಲ್ಲು ಬ್ರಹ್ಮನ ಜೋಕುಲಾದುಲ್ಲ. ಏತೊಂಜಿ ಸಹಜ ಪಾತೆರ ಆದುಂಡು. ಇಂದು ಬ್ರಹ್ಮನ ಕುಲವಾದುಂಡತ್ತೆ. ಐರ್ದವರ ರಚಯಿತ ಬಾಬನೇ ಆಯರು. ನಿಕ್ಲೆ ಗೊತ್ತುಂಡು ಎಂಕುಲು ಶಿವಬಾಬನ ಜೋಕುಲು ಈ ವೃಕ್ಷದ ಸುರುತ ತಲಪಾಯ ಆದುಲ್ಲ. ಈ ಬ್ರಹ್ಮಲ ಸಂಗಮೇಗೊಟ್ಟು ವೃಕ್ಷದ ಪಂಡ ಮರತ ಬುಡೊಟ್ಟು ಕುಳ್ದೇರು. ಎಂಕುಲು ಶ್ರೇಷ್ಠಾತಿಶ್ರೇಷ್ಠ ಶಿವಬಾಬನ ಪುಲ್ಯಲ್ಲಾದುಲ್ಲ. ಅರೆರ್ದು ಎಂಕುಲು ಸ್ವರ್ಗದ ಆಸ್ತಿನ ಪಡೆಯೊಂದುಲ್ಲ. ಇಂದೇನಂತೂ ಮರಪೆರಬಲ್ಲಿ ದೇಹ ಸಹಿತವಾದ ಇಂಚಿನ ಮಾತ ಉಂಡು ಐನು ಮರತದ ಅಶರೀರ ಅವಡಾಪುಂಡು. ಇತ್ತೆ ಎಂಕುಲು ಬಾಬನ ಕೈತಲು ಅತ್ತಂಡ ಮಧುರ ಇಲ್ಲಗು ಪೋಡಾಪುಂಡು. ಎಂಕುಲು ಶಿವಬಾಬನ ಪುಲ್ಯಲ್ಲಾದುಲ್ಲ. ಬಾಬಾ ಅಂತೂ ಅವಶ್ಯವಾದ ಬೋಡತ್ತೆ. ಎಂಕುಲು ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲ. ಶಿವನ ಪುಲ್ಯಲ್ಲಾದುಲ್ಲ. ಐದವರ ಬಾಬನ ಆಸ್ತಿ ತಿಕ್ಕೊಂಡತ್ತೆ. ವಿಶ್ವದ ರಾಜ್ಯ ಭಾಗ್ಯನೇ ಸತ್ಯ ಸ್ವರಾಜ್ಯ ಪಂಡು ಪನೋಡಾಪುಂಡು. ಇಡೀ ವಿಶ್ವಗು ನಿಕುಲು ಮಾಲೀಕಾದುಲ್ಲರು. ವಾ ಪೋಡಿಗೆಲ ಇಜ್ಜಿ ಐನು ಅದ್ವೈತ ರಾಜ್ಯ ಪಂದು ಪನೋಡಾಪುಂಡು. ಅಲ್ಪ ಬೇತೆಕುಲು ಏರ್ಲ ಉಪ್ಪುಜೇರು. ಸರ್ವಗುಣ ಸಂಪನ್ನರು ಅಹಿಂಸೋ ಪರಮೋ ಧರ್ಮಿ ಆದು ಬಿಡ್ಪೇರು. ಬಾಬಾ ತೆರಿಪದೇರು ಹಿಂಸೆಲ ರಡ್ಡು ಪ್ರಕಾರದಾದುಂಡು. ಒಂಜಿ ಸ್ಥೂಲ ಹಿಂಸೆ ಆದುಂಡು, ನಾನೊಂಜಿ ಕಾಮಕಟಾರಿ ನಡಪೋನಾದುಂಡು. ಎಂಕುಲು ಡಬಲ್ ಹಿಂಸೆಕರಾದುಲ್ಲ. ಸತ್ಯಯುಗಟ್ಟು ಹಿಂಸೆದ ಪಾತೆರ ಉಪ್ಪುಜಿ. ಶಾರೀರಿಕ ಹಿಂಸೆ ಅವಡು ವಿಕಾರದ ಹಿಂಸೆ ಅವಡು ಉಪ್ಪುಜಿ. ಅಹಿಂಸೋ ಪರಮಧರ್ಮ ದೇವಿ ದೇವತಾ ಧರ್ಮ ಪಂದು ಪನ್ಪೇರು. ಎಂಕುಲು ಐತ ಶೃಂಗಾರ ಆದುಲ್ಲ. ಬ್ರಾಹ್ಮಣರೆರ್ದು ದೇವತೆಲು ಅಪ ಮನುಷ್ಯರು ಪನ್ಪುನ ಪುದರು ಪಿದರ್ದು ಪೋಪುಂಡು. ಎಂಕುಲು ಮನುಷ್ಯರೆರ್ದು ದೇವತೆ ಆವೊಂದುಲ್ಲ. ಎಂಚ ಬ್ಯಾರಿಸ್ಟರ್ ಇಂಜಿನಿಯರ್ ಇಂಚಿನಕುಲು ಉಪ್ಪೇರು ಎಂಚ ಆಯರು ಪನ್ಪುನ ಅಕಲೆಗೆ ಗೊತ್ತುಪ್ಪುಂಡು. ಅಂಚಿನ ನಿಕಲೆಗೆ ಗೊತ್ತುಂಡು ಎಂಕುಲು ಈ ವಿದ್ಯೆರ್ದು ದೇವತೆ ಆವೊಂದುಲ್ಲ. ಮಸ್ತ್ ಸಹಜವಾದ ಮಸ್ತ್ ಧರ್ಮದ ವಾ ವೃಕ್ಷ ಉಂಡು. ಐತ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ನಿಕ್ಲೆಗುಂಡು. ಬೇತೆ ಏರೆಗ್ಲ ಗೊತ್ತುಜ್ಜಿ. ನಿಕ್ಲೆಗ್ ಗೊತ್ತುಂಡು ಎಂಕಲ್ನ ಅಪ್ಪ ಶಿಕ್ಷಕ ಪರಮಧಾಮರ್ದು ಎಂಕ್ಲೆಗ್ ಓದೇರ ಬೈದಿರು. ಪರಮಧಾಮಲ ಏತು ಉನ್ನತವಾದುಂಡು. ವಿಮಾನಲ ಸಹ ಅಡೆಗ್ ಪೋಯರೆ ಸಾಧ್ಯ ಇಜ್ಜಿ. ಬಾಬಾ ರೆಕ್ಕೆಜ್ಜಂದೆ ಬತ್ತದು ಎಂಚ ಓದವಿರು ಆಯ್ದವರ ಆತೊಂಜಿ ಖುಷಿ ಇಪ್ಪೊಡು. ಎಂಕಲ್ನ ಬಾಬಾ ಶಿಕ್ಷಕಲಾದುಲ್ಲೇರು ಪರಮಧಾಮಡುಲ್ಲೇರು. ಅಲ್ಪೊರ್ದು ಬತ್ತದು ಎಂಕ್ಲೆಗ್ ಓದವಿರು. ಆರಂತೂ ಮಸ್ತ್ ಸೇವೆ ಮಲ್ಪೊಡಾಪುಂಡು. ಭಕ್ತರೇನು ಖುಷಿ ಪಡಿಸವನ ಸೇವೆ ಮಲ್ಪೊಡಾಪುಂಡು. ಆಂಡ ಭಕ್ತರು ಏನನ್ನು ತೆರಿಯೊಂದಿಜೇರು. ಯಾನ್ ಆಕಲ್ನ ಏತೊಂಜಿ ಸೇವೆ ಮಲ್ಪೆ ನೌಧ ಭಕ್ತಿ ಮಲ್ಪುನಕ್ಲೆಗ್ಲ ಮನ ಜಿಂಜವೆ. ಇಂದೆತ ಸಾಕ್ಷಾತ್ಕರಣ ಜೋಕುಲು ತೂವೊಂದುಲ್ಲರ್. ಕೃಷ್ಣನ ದರ್ಶನನು ಕೊರ್ಲೆ ಪಂದ್ ನವದ ಭಕ್ತಿಡ್ ಕುಲ್ದು ಬುಡ್ಪೆರ್. ಕಣ್ಣುರ್ದು ಧಾರಾಳವಾದ್ ಅತ್ತಂಡ ಧಾರಾಕಾರವಾದ್ ನೀರು ಬರೊಂದುಪ್ಪುಂಡು. ಏಪ ಇಂಚಿನ ತೀವ್ರ ಭಕ್ತಿ ಮಲ್ಪೆರ್ ಅಪಗ ಸಾಕ್ಷಾತ್ಕಾರ ಮಲ್ಪವೆ. ಅವು ಭಕ್ತಿ ಮಾರ್ಗವಾದುಂಡು ಪಂಡ ಈ ಸಮಯಡ್ ಅಕ್ಲೆನ್ಲ ಖುಷಿ ಪಡಿಸವೆ. ನಿಕ್ಲೆಗಂತೂ ಎದುರುಡು ಕುಲ್ದು ತೆರಿಪವೆ. ಓದವೆ. ಭಗವಾನ್ ವಾಚ ಅಂತೂ ಅವಶ್ಯವಾದುಂಡು. ಇಂದೆಟ್ ಒವ್ವೆ ಸಂಶಯ ಇಜ್ಜಿ. ಗೀತೆಡ್ಲ ಬರೆತೆರತೆ. ಹೇ ಜೋಕುಲೆ ನಿಕ್ಲೆನ್ ನರರ್ದ್ ನಾರಾಯಣಾದ್ ಮಲ್ಪುನ ರಾಜಯೋಗನು ಕಲ್ಪವೊಂದುಲ್ಲೆ. ಆಂಡ ಕೃಷ್ಣನ ಪುದರ್ನ್ ಪಾಡ್ದ್ ಬುಡ್ತೆರ್. ಕೃಷ್ಣನ ಆತ್ಮವಂತೂ ಈ ಸಮಯಡ್ ಅಂತಿಮ ಜನ್ಮಡುಂಡು. ಅವುಲ ಸಹ ಕುಲ್ದು ಓದುಂಡು. ಕೃಷ್ಣ ಭಗವಾನ್ ವಾಚಾತ್. ಜೋಕುಲೆಗ್ ಗೊತ್ತುಂಡು ಅವಶ್ಯವಾದ್ ಸೂರ್ಯವಂಶಿ ಚಂದ್ರವಂಶಿ ರಾಜಧಾನಿ ಸ್ಥಾಪನೆಯಾವೊಂದುಂಡು. ಎಂಕ್ಲು ಪುರುಷಾರ್ಥನು ಮಲ್ತುದು ಅವಶ್ಯವಾದ್ ಆಸ್ತಿನ ಪಡೆಪ. ಬಾಬಾ ಏತೊಂಜಿ ದಯಾರ ಧೈಯಾದುಲ್ಲೆರ್. ಬತ್ತುದು ಜೋಕುಲೆನ್ ಜಕ್ಕೆಲುಗು ದೆತೊನುವೆರ್. ಜೋಕುಲ್ಲ ಪನ್ಪೆರ್ ಬಾಬಾ ಈರ್ ಕಲ್ಪದ ಪಿರೋದ ಬಾಬನೇ ಆದುಲ್ಲರ್. ಎಂಕುಲು ಸಹ ಆರೆ ಅಕುಲೇ ಆದುಲ್ಲ. ಬತ್ತುದು ಈರೆನ್ ಸೇರ್ದ. ನಿಕುಲು ಅವ್ವೇ ಈರ್ ಅವ್ವೇ ಅಪ್ಪ ಎಂಕುಲು ಅವ್ವೇ ಜೋಕುಲಾದುಲ್ಲ. ಇತ್ತೆ ನಿಕುಲು ರಾಜ್ಯಭಾಗ್ಯನು ಕೊರ್ರೆ ಬೈದೆರ್. ಬಾಬಾ ಕುಡ ಎಂಕ್ಲೆಗ್ ಓದವೊಂದುಲ್ಲೆರ್. ಎಂಕುಲು ಶಿವನ ಪುಲ್ಯಲ್ಲಾದುಲ್ಲ. ಪ್ರಜಾಪಿತ ಬ್ರಹ್ಮನ ಪುದರ್ ಪ್ರಸಿದ್ಧವಾದುಂಡು. ನಿಕ್ಲೆಗ್ ಗೊತ್ತುಂಡು ಸ್ವರ್ಗದ ರಚಯಿತ ಪರಮಪಿತ ಪರಮಾತ್ಮನೇ ಆದುಲ್ಲೆರ್. ಆಸ್ತಿ ಅರೆರ್ದೇ ತಿಕ್ಕುಂಡು. ಬ್ರಹ್ಮಗಲ ಸಹ ಅರೆರ್ದೇ ತಿಕ್ಕುಂಡು. ಈ ಬಾಬಾ ನಿಕುಲು ಬ್ರಾಹ್ಮಣರನೊಟ್ಟಿಗೆ ಪಾತೆರೊಂದುಲ್ಲೆರ್. ಏತ್ ಎಡ್ಡೆ ತೆರಿಪವೆರ್ ಐನೆರ್ದವರ ಇಂಚಿನ ಬಾಬನ್ ದೇಗ್ ಮರಪರ್. ಬಾಬನ ಇಲ್ಲಲ್ ಕುಲ್ದರ್. ಬಾಬನೇ ಶಿಕ್ಷಕಾದ್ ಓದವೊಂದುಲ್ಲೆರ್. ಎಂಕುಲು ರಾಜಯೋಗನು ಕಲ್ತೊಂದುಲ್ಲ. ಎಂಕುಲು ಶಾಂತಿಧಾಮಗ್ ಪೋಪ. ಐರ್ದ್ ಬೊಕ್ಕ ಸುಖಧಾಮಡು ಬರ್ಪ. ಈ ಕಲಿಯುಗ ಈ ಪ್ರಪಂಚದ ವಿನಾಶ ಆವಡ್ ಆವೊಂದುಂಡು. ಕಲ್ಪದ ಪಿರೋದ ಲೆಕ್ಕನೆ ನಿಕುಲು ಸಾಕ್ಷಿಯಾದ್ ತೂವೊಡಾಪುಂಡು. ಇಂಚ ಪರೀಕ್ಷೆನ್ ಉತ್ತೀರ್ಣ ಮಲ್ತುದ. ಎಂಚ ವಿನಾಶ ಆಂಡ್. ಐರ್ದ್ ಬೊಕ್ಕ ಒಲ್ಪ ಜಯ ಆಂಡ್. ಅಲ್ಪ ಜನ್ಮ ಎಂಚಾಂಡ್. ಎಂಚ ಮಹಲ್ ಇಂಚಿನವು ಎಂಚ ಆಪುಂಡು ಪನ್ಪುನೆನ್ ತೂವೊಂದು ಪೋದು ಈತ್ ಪೂರ ಬಂಗಾರದ ದ್ವಾರಿಕ ತಿರ್ತುಗು ಪೋಂಡು. ಅವು ಕುಡ ಪಿರ ಬರ್ಪುಂಡು ಪಂದ್ ಅತ್ತಂಡ ಪಿದಯಿ ಬರ್ಪುಂಡು ಪಂದ್ ನಿಕಲ್ನ ಬುದ್ಧಿಡುಂಡು. ಮನುಷ್ಯರು ರಾವಣನ್ಲ ಸಹ ಬಂಗಾರದ ಲಂಕೆ ಇತ್ತುಂಡು ಪಂದ್ ಪನ್ಪೆರ್. ಆಂಡ ಈ ರೀತಿ ಒವ್ಲ ಇಜ್ಜಿ. ಬಂಗಾರದ ಮಹಲ್ ಅಂತೂ ದೇವತೆಲು ಇತ್ತುಂಡು. ಇದು ಅವು ಇಜ್ಜಿ. ಇತ್ತೆ ಅಂತೂ ಭಾರತದ ದೋಣಿ ತಿಕ್ಕುದು ಬುಡ್ದುಂಡು. ಇತ್ತೆ ನಿಕುಲು ಜೋಕುಲು ನರಕರೂಪಿ ವಿಷಯ ಸಾಗರೊರ್ದು ದೋಣಿನ್ ಪಾರು ಮಲ್ತೊಂದುಲ್ಲರ್. ಬಾಕಿ ಸ್ಥೂಲ ದೋಣಿ ಒವ್ವೇ ಪಾತೆರ ಇಜ್ಜಿ. ನಿಕುಲು ಸಾಗರನ ಜೋಕುಲು ಪೊತುದು ಭಸ್ಮ ಆವೊಂದುಲ್ಲರ್. ಕಾಮಚಿತ್ರದ ಮಿತ್ತ್ ಕುಲ್ದು ಕಪ್ಪಾದುಲ್ಲರ್. ನಿಕುಲು ಪೊರ್ಲಾವೊಂದುಲ್ಲರ್. ಕುಡ ಕಪ್ಪಾದ್ ಬುಡ್ತರ್. ನಿಕುಲು ಭಾರತದ ದೇವಿ ದೇವತೆಲು ಏತ್ ಪೊರ್ಲಾದಿತ್ತರ್. ನಿಕುಲು ಮಾತೆರ್ಲ ಶ್ಯಾಮ ಸುಂದರ ಆದಿತ್ತರ್. ಇತ್ತೆ ಎಂಕುಲು ಏರ್ನ ಎದುರುಡು ಕುಲ್ದ ಪಂದ್ ಜೋಕುಲೆಗ್ ಗೊತ್ತುಂಡು. ಪರಮಪಿತ ಪರಮಾತ್ಮನೆ ಕುಲ್ದು ರಾಜಯೋಗನು ಕಲ್ಪವನಂಚಿನ ಬೊಕ್ಕ ಒವ್ವೇ ಸತ್ಸಂಗ ಇಜ್ಜಿ. ನಿರಾಕಾರ ಬಾಬಾ ಒವ್ವ ಒಂಜಿ ಶರೀರಡು ಬೈದಿರಂತೆ. ಕೃಷ್ಣೆ ಅಂತೂ ಎಂಚ ಬರ್ಪೆರ್. ಆಂಡ ಕೃಷ್ಣನ ಆತ್ಮ ಅಂತೂ ಮುಲ್ಪನೇ ಉಂಡು. ಇತ್ತೆ ನಿಕಲ್ನ ಬುದ್ಧಿದ ಬೀಗ ಓಪನ್ ಆತುಂಡು. ನಿಕ್ಲೆಗ್ ಗೊತ್ತುಂಡು ಎಂಕುಲು ಬಾಬಾರ್ದು ವಿಶ್ವದ ಮಾಲೀಕ ಆವೊಂದುಲ್ಲ. ಆಸ್ತಿನ ಪಡೆಯೊಂದುಲ್ಲ. ನಿಕುಲೆ ಮಮ್ಮ ಬಾಬಾ ಪಂದ್ ಪನ್ಪರ್. ಐದವರ ನಿಕುಲು ವಿದ್ಯೆನು ಅನುಕರಣೆ ಮಲ್ಪೊಡಾಪುಂಡು. ಐನೆರ್ದವರ ಫಾಲೋ ಫಾದರ್ ಪಂದ್ ಗಾಯನ ಮಲ್ಪೊಡಾಪುಂಡು. ಸತ್ಯ ಬಾಬನೇ ಬೋಡತ್ತೆ. ಆರ್ಟಿಫಿಷಿಯಲ್ ಅಂತೂ ಇಜ್ಜತ್ತೆ. ಗಾಂಧೀಜಿನ ಬಾಪೂಜಿ ಪಂದ್ ಪನೊಂದಿತ್ತೆರ್. ಆಂಡ ಆಸ್ತಿ ಅಂತೂ ಎಂಚಿನಲ ಇಜ್ಜಾಂಡ್. ಅವು ಹದ್ದುದ ಬಾಪೂಜಿರ್ದ್ ಅಲ್ಪ ಕಾಲದ ಆಸ್ತಿ ಆಂಡ್. ಅರೆನ್ ಬೇಹದ್ದುದ ಬಾಪೂಜಿ ಪಂದ್ ಪನ್ಪುಜೆರ್. ಈ ಬೇಹದ್ದುದ ಬಾಪೂಜಿ ಅಂತು ಪರಮಧಾಮರ್ದು ಬೈದೆರ್. ನಿಕ್ಲೆನ್ ಸ್ವರ್ಗದ ಮಾಲೀಕಾದ್ ಮಲ್ಪೆರ್. ನಿಕುಲು ಇತ್ತೆ ತ್ರಿಕಾಲದರ್ಶಿ ಆವೊಂದುಲ್ಲರ್. ನಿಕುಲೇ ವೈಕುಂಠದ ಮಾಲೀಕಾಪರ್. ಐರ್ದವರ ಬೇಹದ್ದುದ ಬಾಬನ್ ಏತೊಂಜಿ ಪ್ರೀತಿ ಇಪ್ಪೊಡು. ಬೇತೆ ಸಂಗೊನು ಬುಡ್ದು ನಿಕ್ಲೆನ್ ಒರಿಯನ ಸಂಗೊನೇ ಸೇರುವೆ. ಪಂಡ ಈರ್ನ ಒರಿಯನೇ ಸಂಗೊನೇ ಸೇರುವೆ. ಈ ನಿಕ್ಲೆನ ಪ್ರತಿಜ್ಞೆ ಬಾಬನ ಜೊತೆ ಉಂಡು. ಬಾಬಾ ಕುಲ್ದು ಜೋಕುಲೆಗ್ ಏತ್ ಪ್ರೀತಿರ್ದ್ ತೆರಿಪವೆರ್. ಶಿವಬಾಬಾ ಏಪ ಬತ್ತೆರ್. ರಕ್ಷಾಬಂಧನ ಏಪ ಆಂಡ್. ದೈವಿ ಗುಣ ಧಾರಣೆ ಎಂಚ ಮಲ್ತೆರ್. ಇಂದು ನಿಕಲ್ನ ವಿನಃ ಬೇತೆರೆಗ್ಲ ಗೊತ್ತಿಜ್ಜಿ. ಗೀತಾ ಶಾಸ್ತ್ರನು ಓದವೆರ್. ಬೊಕ್ಕ ಕೇನುವೆರ್. ಆಂಡ ಎಂಚಿನ ತೆರಿಯೊಂದಿಜ್ಜೆರ್. ನಿಕಲ್ನವು ಸಾರ ರೂಪದ ಜ್ಞಾನವಾದುಂಡು. ಇಂದೆಟ್ ಶಾಸ್ತ್ರ ಇಂಚಿನ ದ ಪಾತೆರ ಇಜ್ಜಿ. ಭಗವಂತನ ಕುಳಿದು ತೆರಿಪವೆರ್. ಐನೆರ್ದವರ ಸಂಗಮಗೊಟ್ಟೆ ಕಲ್ಪದೆರ್. ಇತ್ತೆ ನಿಕುಲು ಎದುರುಡು ಕುಲ್ದರ್ ಪಂದ್ ನಶೆ ಏರುಂಡು. ಬೊಕ್ಕ ಆ ನಶೆ ಕಡಿಮೆ ಆಯೆರೆ ಬಲ್ಲಿ. ಇಂದೆನ್ ಒವ್ವೇ ಮನುಷ್ಯರು ಓದವುಜೆರ್. ಪರಂಪಿತ ಪರಮಾತ್ಮ ಏರ್ ಜ್ಞಾನಸಾಗರ ಆದುಲ್ಲೆರ್. ಆರ್ ಓದವೊಂದುಲ್ಲೆರ್. ಬ್ರಹ್ಮಕುಮಾರ ಕುಮಾರಿಯರು ಮಾತೆರ್ಲ ಕೇನೊಂದುಲ್ಲೆರ್. ಕೇಂದ್ ಕುಡ ಬೇತೆ ಅಕ್ಲೆಗ್ ತೆರಿಪವೆರ್. ನಿಕ್ಲೆನ ಅಗ್ರಿಮೆಂಟ್ ಆದುಂಡು. ಬಾಬರ್ದ್ ಎಂಚಿನೆನ್ ಕೇನುವೆರೋ ಐನ್ ಬೇತೆಕ್ಲೆಗ್ಲ ಅವಶ್ಯವಾದ್ ತೆರಿಪಾವೆ. ಇಜ್ಜಿ ಪಂದಿತ್ತ್ಂಡ ಕೇನ್ನಾಂಡಲ ದಾಯೆಗ್? ಇತ್ತೆ ನಿಕುಲು ಬೇಹದ್ದ ಬಾಬನ ಜೋಕುಲಾದುಲ್ಲರ್. ಬಾಬಾ ತೆರಿಪಾವೆರ್, ಎನನ್ ಒರಿಯನೇ ನೆನಪು ಮಲ್ಪುಲೆ. ದೇಹ ಸಹಿತ ದೇಹದ ಎಲ್ ಮಾತಾ ಸಂಬಂಧನ್ ಬುಡ್ದು ಬುಡ್ಲೆ. ಬಾಬಾ ಶಿವಾದರು ಶಿವಾದುಲ್ಲೆರ್. ನಿಕುಲು ಸಾಲಿಗ್ರಾಮಲಾದುಲ್ಲರ್. ಬಾಬಾ ಬೊಕ್ಕ ಜೋಕುಲು. ಬಾಬಾ ತೆರಿಪಾವೆರ್, ಯಾನ್ಲ ನಿರಾಕಾರಿ ನಿಕುಲ್ಲ ನಿರಾಕಾರಿಯಾದುಲ್ಲರ್. ಐರ್ದ್ ಬೊಕ್ಕ ಮುಲ್ಪ ಪಾತ್ರನ್ ಅಭಿನಯ ಮಲ್ಪರೆ ಬೈದರ್. ಇತ್ತೆ ಪಿರ ತಿರುಗುದು ಕುಡ ಪೋಡಾಪುಂಡು. ಬಾಬಾ ಬ್ರಹ್ಮಾಂಡದ ಮಾಲೀಕ ಆದುಲ್ಲೆರ್. ನಿಕುಲ ಸಹ ಬ್ರಹ್ಮಾಂಡದ ಮಾಲೀಕ ಆದುಲ್ಲರ್. ಐನ್ ಪರಮಧಾಮ ನಿರ್ವಾಣಧಾಮ ಮೂಲವತನ ಇಂಚಿನ ಪಂದ್ ಪನ್ಪೆರ್. ಇಂದು ಮಾತಲ ಪುದರುಲುಂಡು. ಮೂಲವತನ ಸೂಕ್ಷ್ಮವತನ ಸ್ಥೂಲವತನ ಈ ಚಕ್ರ ಎದುರುಡು ತಿರುಗೊಂದುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದ್ ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ವಿದ್ಯೆನ್ ಅಪ್ಪ ಅಮ್ಮನ ಫಾಲೋ ಮಲ್ಪೊಡಾಪುಂಡು. ಪಂಡ ವಿದ್ಯೆಡ್ ಅಪ್ಪ ಅಮ್ಮ ಫಾಲೋ ಮಲ್ಪೊಡಾಪುಂಡು. ಶ್ರೇಷ್ಠಾತಿ ಶ್ರೇಷ್ಠ ಧಾಮರ್ದು ಭಗವಂತೆ ಎಂಕ್ಲೆಗ್ ಓದೈರ ಬೈದೇರ್ ಪಂದ್ ಖುಷಿಟ್ ಒಪ್ಪೊಡಾಪುಂಡು. ರಡ್ಡ್ ಇತ್ತೆ ಎಂಕುಲು ಎಂಕಲ್ನ ಮಧುರ ಇಲ್ಲಗ್ ಪೋಡಾಪುಂಡು. ಐನೆರ್ದವರ ಅಶರೀರಿ ಆಪುನ ಅಭ್ಯಾಸ ಮಲ್ಪೊಡು. ದೇಹ ಸಹಿತ ಮಾತೆಲ್ಲ ಮರಪೊಡು. ವರದಾನ. ಶಬ್ದರ್ದು ದೂರ ಶ್ರೇಷ್ಠ ಸ್ಥಿತಿಟ್ ಸ್ಥಿತಾದ್ ಶಾಂತಿದ ಶಕ್ತಿದ ಅನುಭವ ಮಲ್ಪುನಂಚಿನ ಮಾಸ್ಟರ್ ಬೀಜರೂಪ ಭವ. ಶಬ್ದರ್ದು ದೂರ ಉಪ್ಪುನಂಚಿನ ಶ್ರೇಷ್ಠ ಸ್ಥಿತಿ ಸರ್ವ ಸರ್ವ ವ್ಯಕ್ತ ಆಕರ್ಷಣೆರ್ದ್ ದೂರ ನ್ಯಾರೆ ಬೊಕ್ಕ ಪ್ಯಾರೆ ಶಕ್ತಿಶಾಲಿ ಸ್ಥಿತಿಯಾದುಂಡು. ಒಂಜಿ ಸೆಕೆಂಡ್ ಆಂಡಲ ಈ ಸ್ಥಿತಿಟ್ ಸ್ಥಿತಾದ್ ಸ್ಥಿತಾದಿತ್ತುಂಡ ಐತ ಪ್ರಭಾವ ಇಡೀ ದಿನ ಕರ್ಮ ಮಲ್ತೊಂದಿತ್ತುಂಡಲ ಸಹ ಸ್ವಯಂಡು ಶಾಂತಿದ ಶಕ್ತಿದ ಅನುಭವ ಮಲ್ಪುವರು. ಈ ಸ್ಥಿತಿನೇ ಕರ್ಮಾತೀತ ಸ್ಥಿತಿ. ಬಾಬಾ ಸಮಾನ ಸಂಪೂರ್ಣ ಸ್ಥಿತಿ ಪಂದ್ ಪನೊಡಾಪುಂಡು. ಇಂದುವೇ ಮಾಸ್ಟರ್ ಬೀಜರೂಪ. ಮಾಸ್ಟರ್ ಸರ್ವಶಕ್ತಿವಾನ್ ಸ್ಥಿತಿಯಾದುಂಡು. ಈ ಸ್ಥಿತಿತ ಮುಖಾಂತರ ಪ್ರತಿ ಕಾರ್ಯನು ಕಾರ್ಯಡು ಸಫಲತೆದ ಅನುಭವ ಆಪುಂಡು. ಸ್ಲೋಗನ್. ಮಹಾನ್ ಆತ್ಮ ಮೊಕುಲೇ ಆದುಲ್ಲೆರ್. ಏರ್ನ ಪ್ರತಿ ಪಾತೆರ ಮಹಾವಾಕ್ಯ ಆದುಪ್ಪುಂಡು ಅಕುಲು. ಅಚ್ಚ. ಓಂ ಶಾಂತಿ.